ಸೆಂಚೊಲ್ಲಾರ್ ಮಾತೆರ್ಲು ಕುಸಿಟುಲ್ಲಾರ್ ಉಂದೆನ್ನುವೆ. ಯಾನ್ ಇನಿ ಒಂಜಿ ಎಂಚಿನ ವೀಡಿಯೋ ಮಲ್ತೊಂದುಲ್ಲೆ ಪಂಡ, ಒಂಚೂರು ಪೇಂಟೆ ಮುಟ್ಟ ಪೋದು ಬರ್ಕ ಪಂಡದು, ಒಂಜಿ ರಡ್ಡ್ ಕಿಲೋ ಕೋರಿ ಪತ್ತೊಂದು ಬರ್ಕ ಅಂದ್. ಎನ್ನ ಮಗನ ಬರ್ತಡೆ ಇನಿ. ಅಂಚ ಬರ್ತಡೆ ಆಂಡಲ ಮಾತ್ರ ಎನ್ನ ಮಗಲ ಒಂಜಿ ಬೊಂಬಾಯಿ ಪೋದು ಉರುವಾಪುಂಡು. ಆಲಿತ್ತೆ ಬೊಂಬಾಯಿ ಪೋಪುಜೋಲ್ಡ ಇತ್ರೋಡ್ ತೋಡಂಡ ದೇವಸ್ಥಾನ ಓಡೆಗಂಡಲ ಪೋದಾತು. ಪೋಯಿ ಸರಿ ಎಂಕುಲು ಪೊಲಾಲಿಗೆ ಪೋದಿತ್ತ, ಯಾನ್ಲ ಎನ್ನ ಮಗೆಲ್ಲ. ಬೊಕ್ಕೊಂಜಿ ಕುಸಿತ ವಿಷಯ ಎಂಚಿನ ಪಂಡ, ಎನ್ನ ಮಗನಲ ಎನ್ನಲ ಒಂಜೇ ದಿನ ಬರ್ತಡೆ. ಅಂಚ ಪಂಡ ಮಾರ್ಚ್ 18ಗು ಆಯನ ಬರ್ತಡೆ ಬರ್ಪುಂಡು. ಅಪಗ ನೆನ್ನಲ್ಲ ವರ್ಷ ದಿನ ಆಪುಂಡು. ಅಂಚ ಒಂಜಿ ಖುಷಿ ಎಂಕ್ ಮಸ್ತ್. ಮಾತೆರ್ಲ ಪನ್ಪುನು, ಎಂಚಿನ ಪಂಡ ಇರು ಆಪ್ರೇಷನ್ ಮಲ್ತ್ ಬಾಲೆಂದು ಇದನ್ನ ದಾನ್ನೆ ಒಂಜೇ ದಿನ ಬರ್ತಡೆ ಬರ್ಪುನು ಪನೊಂದುಲ್ಲೆರ್, ಸಿಸರಿಂಗ್ ಮೀನ್ ಮಲ್ದಾರ ಅಂದ್. ಇಜ್ಜಿ, ಅಂಚ ದಾಲ ಇಜ್ಜಿ. ಮಸ್ತ್ ಖುಷಿ ಎಂಕ್. ಅಂಚ ಹೆಂಗೆ ಗೊತ್ತಿತ್ತು ಪೆದ್ದಿನಪ್ಪಗನೆ, ಹೆಂಗೆ ಗೊತ್ತಿತ್ತು ಮಾರ್ಚ್ 18 ಆಯನ್ ಪೆದ್ದಿನಪ್ಪಗನೆ ಎನ್ನ ವರ್ಷ ದಿನಲ ಅಪಗನೆ ಆಪುನು ಗೊತ್ತಿತ್ತುಂಡು. ಆಂಡ ನಮಕ್ ಅಪಗ ಪೂರ ಮೊಬೈಲ್ ಪೂರ ಇಜ್ಜಾಂಡ್. ಅಂಚಾದ್ ವರ್ಷ ದಿನ ಇತ್ತುಂಡಲ್ಲ ಅಪ ಕೇಕ್ ಕಟ್ ಅವು ಉಂದು ಪೂರ ಮಲ್ಪರೆ ಮಾತ ಇಜ್ಜಾಂಡ್ ದಾಲ. ಅಂಚಾದ್ ಗೊತ್ತಾಪೇಜಿ. ಇತ್ತೆ ಮಾತ ಗೊತ್ತಾಪುಂಡು. ಎಂಚಿನ ಇತ್ತುಂಡಲ್ಲ ಈ ಮೊಬೈಲ್ ಅದರ ಗೊತ್ತಾಪುಂಡು. ಅಂಚ ಅಂಚನ ಮಗಲ್ ಎನ್ನ ಮೈತುನೆ ಬತ್ತಿತ್ತೆ. ಅಂಚ ಬೊಂಬಾಯಿ ಪೋತೋಲು. ಎಂಕಲ್ನ ನಮನ ನೆಟೇನೆ ಜಾಗೆದ ಸಂಘ ಬೆಟ್ಟದ ಕೋಲ ಉಂಡು ಎಲ್ಲ ಅಂಜಿ ಮುಪ್ಪೋಗು. ಅಂಚ 30 ತಾರೀಕು ಬೊಲ್ಪು ಬರ್ಪೋಲು ತೋಜುಂಡು. ಅಂಚ ಅಲ್ಲಿಜ್ಜಂದು ಮಸ್ತ್ ಉರುವಾಪುಂಡು, ಮಸ್ತ್ ಬೇಜಾರಾಪುಂಡು. ಇಪ್ಪು ನಾನೇರು ಒಂದೇ ಇಪ್ಪೆದೆ, ಅವು ಮಲ್ಪುಜ ಒಂದು ಮಲ್ಪುಜ ಅಂದ್ ಏತ್ ಬೇಲೆ ಆಲ್ತುಂಡಲ ಗೊತ್ತಾಪೇಜಿ. ಇತ್ತೆ ಎಂಕ್ ಸಾಕಾಪುಂಡು. ಬೊಲ್ಪು ಲಕ್ಕುದು ಅರ್ತುದು ನೆಲ ಒಚ್ಚಿದ್ ಕುಂಟಾರ್ದನಗ ಸಾಕಾಪುಂಡು. ಅವು ಮೂಜಿ ಬೇಲೆ ಲಾಲೆ ಮಲ್ತೊಂತೋಲು. ಬೊಕ್ಕ ಕುಡ ಒಂಜಿ ಬಾಜನ್ ದೆಕ್ಕೊಂದು ಅವು ನಾಲ್ ಕೆಲಸ ಅಲೆಗೆ ಇತ್ತುಂಡು. ಇತ್ತೆ ಪೂರ ಎಂಕೆ. ಅಂಚ ಅಂಚ ಇತ್ತೆ ಬರ್ತಡೇ ಎಲ್ಲ ಅಲೆಗ್ ಬಾರಿ ಖುಷಿ. ಪೊಯ್ಸಾರ್ಲ ಪೂರಾ ಕೇಕ್ ಕಟ್ ಅವು ಉಂದು ಪೂರ ಮಲ್ದೋಲು. ಕೋರಿ ಕನಪಾದೆಲ್ಲ ಫೋನ್ ಮಲ್ತೆ ಕನಪಾವನ. ಅಲೆಂಕಲ್ ಒಂಜಿ ಚಿಕ್ಕನ ಅಂಗಡಿ ಉಂಡು ಸಿದ್ಧಗಟ್ಟೆಡ್ದು. ಅಡೆಗೆ ಹೆಚ್ಚಾದ ಅಲ್ಲಿ ಫೋನ್ ಮಲ್ತದೆ. ಅಕಲ್ಡ ಅಣ್ಣನ ಅಕಲ್ಡ ಅಲ್ಲ, ಅಣ್ಣನ ಅಕ್ಲು, ಎಂಕ್ ಅಣ್ಣನ ಅಕ್ಲು ಅತ್ತ, ಎಂಕ್ ಮೆಗ್ಯನ ಅಕ್ಲು. ಅಲ್ಡ ಪಂಡದ್ದು ಕೋರಿ ಕನಲೆ ಪಂಡದು ಕನಪ ಉಂತೋಲು. ಯಾನ್ ಇತ್ತೆ ಅಡೆ ಕೋರಿದ ಅಂಗಡಿ ಪೋಪೆ ತೂಲೆ. ಎಂಕಲ್ನ ಸಂಬಂಧದಾನೆ ಕೋರಿದ ಅಂಗಡಿ ಉಂಡು, ಯಾನ್ ಅಡೆಗೆ ಪೋಪುನು. ತೂಲೆ, ನಮ್ಮ ಮಾತ್ರೆ ಸಂಬಂಧದ ಇತ್ತುಂಡಲ ಬುಡ್ದು ಬಾಕಿದಕಲ್ನೆಕ್ ಪೋಪ. ಒವ್ಲ ಸಾಮಾ ಎಂತ ಆರಿ ಸಾಮಾನು ಕನಪುನವಾಡ್, ಉಂದು ಸ್ಟೋರ್ದ ಅಂಗಡಿ ಆವಡ್, ಕೋರಿದ ಅಂಗಡಿ ಪೂರ, ಕುಂಟುದ ಅಂಗಡಿ ಪೂರ ಇತ್ತುಂದಂಡ ಸಂಬಂಧ ಅಕಲ್ನೆಕ್ಕೆ ಪೋದು ಕನಪುನು ಏರುಂದು ಪಂಡ ಅವು ಕಿರ್ಸಂದಕಲ್ಲ ಮುಸ್ಲಿಮ್ಸ್ನಕಲ್ಲ. ದಾಯೆ ಪಂಡ ನಂಗೆ ಬರಟ್ ಪಂಡ ಬೇರೆಯವರಿಗೆ ಹೋಗುದು ಬೇಡ, ನಮ್ಮ ನಮ್ಮ ಮನೆಗೆ ಬರಲಿ ಪನ್ಪುನ್ಗೆ ಅಕಲ್. ಪಂಡ ನಂಗೆ ಬರಟ್ ನಂಗ ನಾ ಎಂಕ್ ಅಕ್ಲ್ನ ಭಾಷೆ ಇತ್ತೆ ಮರತ್ ಪೋತುಂಡು ಬರೋಂತುಂಡು. ನಮ್ಮ ಸಂಬಂಧಿಕರಿಗೆ ಬರಲಿ ಅಂದ್. ಅಂಚ ನಂಗೆ ಬರಟ್ ಪರ್ತಡಂಗ್ ಬೇಂಡ ಅಂದ್ ಪಂಡ ಕಾಪಿರಂಗುಗೆಲ್ಲ ಬೇಂಡ. ನಮಕ್ಕೆ ನಮ್ಮ ಎಂಕಲ್ನ ಕಾಪಿರಂಗ ಪಂಡ ಅಕ್ಲು ನಮನ ಈ ಜಾತಿ ಈ ಪೂಜಾ ಎಂಚಿನಲ್ಲ ತುಳು ಜಾಕ್ ತುಳು ಜಾತಿದಕ್ಲೆನ್ ಕಾಪಿರಂಗ ಅಂದ್ ಪನ್ಪುನಕುಲು. ಅಂಚ ಅಂಚ ನಮಕ್ಕೆ ಬರಡ್, ಬೊಕ್ಕೊರಿಯಗ್ ದಾಯೆಗ್ ಪಂಡ್ದ್ ಅಂಚ ಅಕ್ಲು ಪನ್ಪುನು. ಅಂಚ ನಮ ಮಾತ್ರೆ ಪಿದಾಯಿದ ಬೇತೆ ಅಕ್ಲ್ನ ಅಂಗಡಿಗೆ ಪೋದು ಕನಪ. ಸಂಬಂಧ ಅಕ್ಲ್ನ ಅಂಗಡಿ ಇತ್ತುಂಡಲ್ಲ, ನಮ ಪಿದಾಯಿದ ಅಕ್ಲ್ನ ಅಂಗಡಿಗೆ ಪೋದು ಕನಪ ಬೇತೆ ಅಕ್ಲ್ನ. ಪಂಡ ಅಕ್ಲ್ನ ರಡ್ಡ್ ಜಾತಿ ಮಾತ್ರೆ. ಅಕ್ಲೆ ಜಾತಿ ಪಂಡ ಆತೊಂಜಿ ಪ್ರೀತಿ, ನಮ ಲೆಕ್ಕ ಅತ್ತ್. ನಮ ಕರ್ತೊಂದು ಪಿರವುಡು ದೂರೊಂದು ಪೂರ ಹಾಕೊಂದು ನೆರೊಂದು ನಂಜಿ ಮಚ್ಚಾರ ಮಲ್ತೊಂದು ಇಪ್ಪುವ. ಆಂಡ ಅಕ್ಲ್ ಅಂಚ ಅತ್ತ್. ಅಕ್ಲೆಗ್ ಕೋಪ ಆಂಡಲ ಅಕುಲು ಪಂಡ ಅಕ್ಲ್ನ ಒಂಜಿ ಇತ್ತೆ ಸಂಬಂಧ ಅಕ್ಲ್ ಕೋಪ ಆಂಡಲ ಅಕುಲು ಬೇರೊಗುಂದು ಪಂಡ ಎಂಕಲ್ನ ಅಂಗಡಿ ಉಂಡು ಅಡೆ ಪೋಲೆಂದು ಪನ್ಪೆರ್. ಅಂಚ ನಮಲ ಅಂಚೆನೆ ಇಪ್ಪೊಡುಂದು ಎನ್ನುನು. ಅವು ಪೂರ ಏಪೊಗು ಆಪುಜಿ. ಏತ್ ಪಂಡಲ ನಂಜಿ ಮಚ್ಚಾರನೆ ಬುಡ್ಪುಜಿ ನಮಕ್ ಅಂಚ ಪೂರ ಇಪ್ಪರೆ. ಅಂಚ ಸರಿ, ನಮ ಪೋಯಿ, ನಮ ಕೋರ್ದ ಅಂಗಡಿಗೆ ಪೋಯಿ ಅಲ್ಪ ಪೂರ ಕೋರಿ ಪೂರ ದೆತ್ತೊಂದು ಬರ್ಕ. ದಾಲ ಇಜ್ಜಿ, ಇನಿ ಕೇಕ್ ಕಟ್ಲ ದಾಲ ಇಜ್ಜಿ ತೋಜುಂಡು. ಎನ್ನ ಮಗಕ್ ಆಯನ ಫ್ರೆಂಡ್ನಕುಲು ಕೋಡೆರ್ದಿಂಚಿ ಮಧ್ಯಾಹ್ನ ಒಂತಿಕ್ ಕೇಕ್ ಕಟ್ ಮಲ್ಪರೆಲ ಇದ್ದೇರು ಬಯ್ಯಾಡ್ ಇತ್ತೆ 10 ಗಂಟೆನಾಗ ಆಯ್ತು ಮೀದು ಪೋಯೆ ಬಲ್ಲ ಬಲ್ಲ ಅಂದು ಕೇಕ್ ಕಟ್ ಮಲ್ಪರೆ ಅಂಚ ಅದು ಅಲ್ಪ ಅಲ್ಪ ಕೇಕ್ ಕಟ್ ಮಲ್ಪೇರು. ಎನ್ನ ಮಗಲಿತ್ತು ಈ ಸಾರಿ ಬೊಂಬೈ ಉಪ್ಪುನತ್ತಂಡೆ ಆನಂಡ ಎಂಕನ್ಲ ಕೇಕ್ ಅಂದ್ ಕಟ್ ಮಲ್ಪೊಲಿ ಆನ್ ಪನ್ಪೆ ದಾಯೆಗಂದ್ ಎಲ್ಲೆ ಜೋಕುಲು ಇಪ್ಪುನ ಮಾತ್ರೆ ಮಲ್ಲ ಐನಿ ಪೂರ ಇಂಚಿನೆ ಕಂಡ ಜೋಕುಲು ಮಲ್ಪುವೆರ್ ಅತ್ತ ಒಂಜಿ ಕೇಕ್ ಕಟ್ ಅವೊಂದು ಪೂರ ಅವು ನಮ ಖುಷಿಯೇ. ಅಕುಲು ಮಲ್ಪಾಡ್ ಅಕ್ಲೆಗ್ ಒಂಜಿ ಆಸೆ ಒಂಜಿ ಅಮ್ಮಗ್ ಪೊಪ್ಪನ ಬರ್ತ್ಡೇ ಅಮ್ಮನ ಬರ್ತ್ಡೇ ಪೂರ ಕೇಕ್ ಕಟ್ ಮಲ್ಪೊಡು ಅಂದ್ ಅಕ್ಲೆಗ್ ಒಂಜಿ ಆಸೆ ಇಪ್ಪುಂಡು. ಅಂಚಾದ್ ಇಪ್ಪುನ ಮಲ್ಪಾಡ್ ಯಾನ್ಲ ಪನ್ಪುನು. ನಮ್ಮ ಮಲ್ಲೆಜ್ಜಿ ಜೋಕುಲಾಂಡಲ ಮಲ್ಪೆರ್ ನಮ ಅದು ಮಲ್ಪುಜಿ ಕೇಕ್ ಕಟ್ ಅವೊಂದು ಪೂರ. ಎಲ್ಲಿ ಇಪ್ಪುನಗ ನಮ್ಮ ಯಾನ್ಲ ಅಂಚೆನೆ ಎನ್ನ ಜೋಕುಲೆಗ್ ಎಲ್ಲಿ ಇಪ್ಪುನಗ ಯಾನ್ ಕೇಕ್ ಅನ್ನದು ಕಟ್ ಮಲ್ತೊಂದು ಪೂರ ಇತ್ತೆ ಮಲ್ಲೈನ ಅಕಲ್ ಅಕಲೆ ಮಲ್ಪುವೆರ್ ಅಂಚ. ಸರಿ ಫ್ರೆಂಡ್ಸ್, ನಮ್ಮ ಸಿದ್ಧಗಟ್ಟೆಗೆ ಒಂಜಿ ಪೋದು ಬರ್ಕ. ತೂಲೆ ಯಾನ್ ಫ್ಯಾನ್ಸಿದ ಅಂಗಡಿ ಬತ್ತೆ. ಎನ್ನ ಫ್ರೆಂಡ್ನ ಅಂಗಡಿ ಏಪಲ ಬರ್ಪುನ ಇನ್ನು ಸಾಯಿ ದೀಪ ಸಿದ್ಧಗಟ್ಟೆ ಇಡೇ ಬತ್ತೆ. ನಿಕುಲ್ಲ ಬಲ್ಲೆ ಇಡೇಗ್ ಎಡ್ಡೆ ಎಡ್ಡೆ ಪೂರ ಫ್ಯಾನ್ಸಿದ ಪೂರ ಮಲ್ಲ ಮಲ್ಲ ಕಂಟಿ ಪೂರ ಬೈದುಂಡು. 1 ಗ್ರಾಮ್ ಗೋಲ್ಡ್ದ ಪೂರ ಬೈದುಂಡು. ಬಂಗಾರದಲ್ಲ ನೆಟೇನೆ ಉಂಡು ಪಕ್ಕಾಡೆ. ಯಾನ್ ಒಂಜಿ ಉಂಗಿಲ ಮಲ್ಪಾರ ಪಾಡಿಯೆ ಅಂಚ ಇಡೆ ಬತ್ತೀನಿ. ಬಾಸೋಕೊಂಡು ಗ್ಲಾಸ್ ಪಾಡ್. ಎಂಕುಲು ಇಡೇಕೆ ಬರ್ಪುನಿ ಯಾನ್ ಎಂಚಿನ ಬೋಂಡಲ ಮುಲ್ತೆ ಕೊನೊಪು. 1000 ಎಲ್ಲ. ಪೊನ್ನು ಅಲ್ಲ ದಿಕ್ಕ ಅತ್ತೊಂದು ಪೊನ್ನು ಅಲ್ಲ ಇತ್ತಂಡ ಅಂದಮೆ ಪೊನ್ನು ದಿಕ್ಕೊಂಡು ಆ ಪೊನ್ನ ಅವಡು ಮೆಕ್ಕೆಗೆನ್ನ ಪೊನ್ನು ತಿಕ್ಕೊಂಡು ನಿಕ್ಲೆಗ್ ಅಲ್ಲ ಆಗ ಆತಂಡ ಆಗ ಆತಂಡು ಆತದ ಗುಡ ಗುಡ. ಮತ್ತೆ ಬಂಡೆ ಕೋರಿದಂಗಡಿ ಮತ್ತೆ ಓ. ಇಟ್ಟೆನ್ನ ಮಗಲ್ನ ಕಿಟ್ಟುಗೆ ಒಂದು ಸೀರೆಗೆ ತೂಕ ಸೀರೆ ಕಿಚ್ಚ ತೂಕ ಎಂಚೊಂಡು ಮಗಲ್ನೆನ್ನ ರೂಬಿ ತೂ ಒಂದುಲ್ಲೆ ಅಕ್ಕ ಕೊರಿಂತಾನ ಐಕ್ ಓಕೆ ತೋಕುಂಡೆ. ಹಾಂ ಚುಪ್ಪലുಂಡು ನನ್ನೆಮ್ಮ. ಹಾಂ ಚುಪ್ಪಲ್ ಅಂದೆ. ಹಾಂ ಚೋಕುಂಡು ನಿಕ್ಕು ಚೋಕು ತೋಜು ಕಾರು ಉಂಡು ಮೆಯ್ಯಿ ಅಪ್ಪ. ಹಾಂ ಚುಪ್ಪಲ್ ಚೀಲ ಅಂದೆ. ಹಾಂ ಇನ್ನು ದೊಂಕುನ ಇರ ದೊಂಕುನ ನನ್ನ ಮಗಲ್ನ ಗಿಫ್ಟ್ ಬರ್ತ್ಡೇ ಪೋಯಿ ಸಾರ್ಲ ಒಂದು ಸೀರೆ ದೆತ್ತು ಕೊಡ್ತವಳು ಈ ಸಾರಿ ಇಲ್ಲ ಅಪ್ಪ. ರೂಬಿ ಕೋರಿ ಕನತ್ತೈತೆ ಅಪ್ಪ ಕೋರ್ದಾಜ್ ಪಾಯಿಜಿಂದು ಕಂಡು ಚೋಕುಂಡು ಮಸ್ತ್. ಅಂಚೆನೆ ನನ್ನ ಮಗನ ಗಿಫ್ಟ್ ನೋಡೈತಿ ಎಂಚಿನ ಅಂದೆ ಅನ್ನಿಕ್ಲೆಗ್ ಮಕ್ಕಾಯ ಬತ್ತೀನಿ ಗೊತ್ತಾಪುಂಡು ತೊಜ್ಪಾವೆ ಎಂಚಿನ ಅಂದ. ಅಪ್ಪ ರುಬಿ ಆಯ್ ಓಲಿತ್ತನ್ ಲಪ್ಪು ಅಂಡಾನ್ ಪಾರ್ ವರ್ಪಿ ಅಪ್ಪ ಪಾಪ ಅಪ್ಪ ಅಪ್ಪ ಪೈರ ಅಪ್ಪ ಪಾಪ ಅಪ್ಪ ಅಪ್ಪ ಇರ ఒక రూబిಗೆ ನಾನು ರೂಬಿ ಅತ್ಯಾನು ಅಪ್ಪುಂದೆ ಲೆಪ್ಪು ನಲ್ಲಮ್ಮ ಅಪ್ಪುಂದೆ ಲೆಪ್ಪುನಾಯ್ತಾ ಅಂಡ ಅಂಡಪ್ಪ ಇಂಕೆಂಜಿನ ಕರ್ಪಾರ್ ಗಿಫ್ಟ್ ಕೊರ್ದಿಜ್ಜಿ ಇಂಕ. ಹಾಂ ಲೋಬಿ ನಂಗೆ ಗಿಫ್ಟ್ ಚೋಟಕ್ಕೆ ಗಿಫ್ಟ್ ಕೊರಿಯೋಲ್ಲ ಸಾ ಶೀಲೆ ಕೊಲಿಯೋಲ್ಲ ಆಚೋಕು ನಾನು ಓದಿಗ ಅಬ್ಬಾ ತುಚ್ಚುನೆ ಇಂಕ ನನ್ಯಮ್ಮಗ ಗೊಬ್ಬುನಿತ್ತ. ಗೊಬ್ಬನು. ಓಕೆ ಬೆನ್ ಫ್ರೆಂಡ್ಸ್, ಕೋರಿ ಪೂರ ಕನತ್ತೆ, ಕಜ್ಪು ಪೂರ ಕಡೆದು ಪೂರ ದೀಯೆ. ಬೊಕ ದಿನೋ ಏಪಾಲ ನಿಕ್ಲೆ ಕೋರಿದ ಕಜಿಪುದ ವೀಡಿಯೋ ದಾಯಕ್ ದಿನೋಲ ತೂಪುನ್ ಬಂದು ಐನ್ ಪೂರ ಪಾಡಿಜಿ, ವೀಡಿಯೋ ಮಲ್ತಿಜ್ಜಿ ಆನ್ ಐತ ಪೂರ. ಅಂಚ ಫಸ್ಟ್ ಟೈಮ್ ಏರ್ ಪೂರ ಯೂಟ್ಯೂಬ್, ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ್ ಅಕ್ಲು ದುಂಬು ಒಂದು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೈಕ್, ಬೊಕ್ಕ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಕೂಡ ಮಲ್ಪುಲೆ. ಪ್ಲೀಸ್ ಪ್ಲೀಸ್ ಪ್ಲೀಸ್, ಮಸ್ತ್ ಜನ ತೂಲೆ. ಎನ್ನ ಯೂಟ್ಯೂಬ್ ಏರ್ ಪೂರ ಪೊಸತಾದ್ ತೂವೊಂದುಲ್ಲಾರ್ ಅಕ್ಲು ಮಾತ ಫುಲ್ಲು ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್. ಪನ್ನೆ, ನನ್ಯಮ್ಮಗ್ ಫುಲ್ಲು ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್. ನನ್ಯಮ್ಮಗ್ ಫುಲ್ಲು ಸಪೋರ್ಟ್ ಮಲ್ಪುಲೆ. ಟೈಮ್ ಏರ್ ಪೂರ ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲೊಂಜಿ ಲೈಕ್ ಕೊರ್ಲೆ, ಕಮೆಂಟ್ ಕೂಡ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ಈ ಎನ್ನ ಬರ್ತ್ಡೇದ ಪೂರ ವೀಡಿಯೋ ಉಂಡು. ಬೊಕ್ಕ ಎನ್ನ ಮಗೆ ಮಾತ್ರ, ಮಗನ ವೀಡಿಯೋ ಇಜ್ಜಿ ಪನ್ನುವಾರ್. ಮಗೆ ಮಾತ್ರ ಏನು ತಿಕ್ಕುಜಿ ಎಂಕ್, ದಾಯೆ ರಡ್ಡ್ ಮೂಜಿ ನಾಲ್ ತಿಕ್ಕಡ್ ಕೇಕ್ ಕಟ್ ಮಲ್ಪರ ಉಂಡುಗೆ, ಪೂರ ಲೆತ್ತೊಂದುಲ್ಲೆರ್ ಬಲ್ಲೆ ಬಲ್ಲೆ ಅಂದ್. ಅಂಚ ಪೋತೆ ಬನ್ನವಲ್ಲ, ಒಂಜಿ ಎನ್ಮ ಒರ್ಂಬ ಗಂಟೆ ಆವು. ಐರ್ದೊಕ್ಕ ವೀಡಿಯೋ ಮಲ್ಪುಲೆಕ್ಕ ಇಜ್ಜಿ ಯಾನ್. ಐಕೋಸ್ಕರ ಪಂಡ ಒರ್ಂಬ ಗಂಟೆ ಆಂಡ ರಾತ್ರಿ ಆಪುಂಡು. ಬತ್ತದ ಮೀದುಂಡು ಜೆಪ್ಪೆ ಮನಿಪಂದೆ. ಅಂಚ ಕೇಕ್ ಕಟ್ ಈ ಸಾರಿ ದಾಲ ಇಜ್ಜಿ. ಎನ್ನ ಮಗಲ್ ಬೊಂಬಾಯಿ ಪೋಯಿನೆರ್ದಾದ್ರ ಕೇಕ್ ಕಟ್ ಇಜ್ಜಿ. ಓಕೆ, ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್. ಬಾಯ್.